ಹೆಲೋ ಫ್ರೆಂಡ್ಸ್ ಮಾತೆರೆಗ್ಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ ಇನಿ ಕ್ರಿಸ್ಮಸ್ ಸ್ಪೆಷಲ್ ಆದ್ದು ಒಂದು ತಿಂಡಿ ಮಲ್ತೊಂದಿಲ್ಲ ಅವುದಾದ ಪಂದ ನಮ್ಮ ತೂಕ ಅಂಚನೆ ಏರ್ ಮಾತ ಎನ್ನ ಚಾನಲ್ಗೆ ನನ್ನ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ತಕ್ಲೆ ಪೂರ ಶೇರ್ ಮಲ್ತಿದ್ದು ಇಂಕ ಸಪೋರ್ಟ್ ಮಲ್ಪಲೆ ಬಲೆ ನಮ್ಮ ಅನ್ನಪೂರ್ಣೆ ಕಿಚನ್ ಇನಿ ಕ್ರಿಸ್ಮಸ್ ಸ್ಪೆಷಲ್ ಆದ್ದು ಒಂಜಿ ತಿಂಡಿ ಮಲ್ಪಲೆ ಇಂಚ ಪಂದ ತೂಕ ಪೂರಕ್ಲೇಲ ಕ್ರಿಸ್ಮಸ್ ಪರ್ವದ ಎಡ್ಡೆಪ್ಪಲು ಗುಳಿಯ ಮಲ್ಪುನು ಇಂಚ ತೂಕ ಇತ್ತೆ ಒಂಜಿ ಕಪ್ಪು ಉರ್ಪೆಲ್ಲರಿ ಬೊಕೊಂಜಿ ಕಪ್ಪು ಒಂದು ಉರ್ಪೆಲು ಬೊಕೊಂಜಿ ಕಪ್ಪು ಎದುರ್ಬಳಂತೆ ಅರಿದೆತ್ತೊಂದೆ ಒಂದಿನ ನಮ್ಮ ಒಂಜಿ ಪಾತ್ರೆ ಪಾಡ್ದು ಒಂಜಿ 3-4 ಸಲ ಲೊಂಬುಗ ಬೊಕ್ಕ ಅವೇನು ಬೊದುಲ್ಯರೆ ಬುಡೋಡು ಒಂಜಿ ನಿಗಲೆ ಟೈಮ್ ಇತ್ತನೆ ಎನ್ಮೆ ಗಂಟೆಲ ಬೊದುಲ್ ಪೋಲಿ ಇಜಿಂಡ 6 ಗಂಟೆ ಬೊದುಲ್ಡಲ ಯಾವು ಒಂದು ಉರ್ಪೆಲ್ಲರಿ ಉಂಡು ಅಂಚ ನಮಕ್ ಅಂತ ಜಾಸ್ತಿ ಬೊದುಲೋಡು ಹಾಪುಂಡು ತುಲೆ ಇತ್ತೆ ಲುಂಬುದ್ಯಾನ ಒಂದೇ ನಿಂಚ ಬೊದುಲ್ಯರೆ ಪಾಡಿಯೆ ಮುಚ್ಚಿದ ನಮ್ಮ 6 ಗಂಟೆ ಬುಡ್ಕ ತುಲೆ ಇತ್ತೆ 6 ಗಂಟೆ ಆಂಡ್ ತೂಕ ಇಂಚ ಆತನ ತುಲೆ ಇಂಚ ಇತ್ತೆ ಒಂದೆಲ್ಲವರ ಲುಂಬುದು ನಮ್ಮ ನೀರು ಪುರದೆತ್ತದ ಕಡೆವರೆಗೆ ಪಾಡ್ಗ ಯಾನ್ ಮುಲು ಕಲ್ಲಡು ಕಡೆ ಒಂದುಲ್ಲೆ ನಿಕ್ಲು ಬುಡನ ಮಿಕ್ಸಿಡ್ಲ ಕಡೆ ಒಲಿ ಮಿಕ್ಸಿಡ್ ಕಡೆಯಿಂದ ಒಂದು ತೆಲ್ಪು ಕಡೆ ಒಡ ಹಾಪುಂಡು ಗಟ್ಟಿ ಕಡೆಯರೆ ಹಾಪುಜಿ ಅಂಚಾಂಡ ನಿಕ್ಲೊಂಚೂರು ಬೆಚ್ಚ ಮಲ್ತದ ಹಿಟ್ಟನ ಹದ ಮಲ್ತೊಂಡು ಆಂಡ್ ಇತ್ತೆ ನೆಕ್ ಅರಿಪಾಡಿಯ ಐಕಿತ್ತೆ ಒಂಜಿ ಕಪ್ಪು ತಾರಾಯಿ ಪಾಡೊಂದುಲ್ಲೆ ನನ್ನ ನೆಕ್ಕಿತೇನ ಉಪ್ಪು ಚೂರು ಟೇಸ್ಟಿಗೆ ನಮಕ್ ಏತು ಬೋಡ ಆತು ಉಪ್ಪು ತುಲೆ ಉಪ್ಪು ಒಂದು ಉಪ್ಪು ಪಾಡ್ದಾಯ ಬೊಕ್ಕ ಯಾನ್ ಮುಲು ಏಲಕ್ಕಿದೆ ತಂದೆ ಒಂಜಿ ಎಲ್ಯ ಸ್ಪೂನು ಡಾವು ಏಲಕ್ಕಿ ಅವೆಲ್ಲ ಐಕ್ಕೆ ಪಾಡ್ವೆ ಒಂಜಿ ಕಪ್ಪು ಬೆಲ್ಲ ಮುಲ್ಪ ನೀರು ಪಾಡೊಂದು ಇಚ್ಚಿ ಕಡೆವರೆ ಬೆಲ್ಲ ಪಾಡೊಂದಿಲ್ಲೆ ಅವೇ ನೀರ್ದ ಅಂಶ ಕೊರ್ಪುಂಡು ಐಕ್ ಕಡೆವರೆಗೆ ಒಂದು ಗಟ್ಟಿ ಕಡೆ ಉಡು ಆಯ್ನಾತ್ ನಮಕ್ ಉಂಡೆ ಮಲ್ಪರೆಂಡು ಅಂಚ ಗಟ್ಟಿ ಹಿಟ್ಟು ಗಟ್ಟಿ ಬರೋಡು ಇದು ಒಂದೇ ನಮ್ಮ ಸಣ್ಣ ಕಡೆಗ ತೀರತ್ತು ಫ್ರೆಂಡ್ಸ್ ಮುಲ್ಪ ಯಾನ್ ಒಂಜಿ ಕಪ್ಪು ಉರ್ಪೆಲ್ ಒಂಜಿ ಕಪ್ಪು ಎದುರ್ಬಳಂತೆ ಒಂಜಿ ಕಪ್ಪು ತಾರಾಯಿ ಒಂಜಿ ಕಪ್ಪು ಬೆಲ್ಲ ಪೂರ ಒಂಜೊಂಜಿ ಕಪ್ಪು ದೆತೊಂದೆ ಬೊಕ ಚೂರು ಏಲಕ್ಕಿ ದೆತೊಂದೆ ಇತ್ತೆ ಒಂದೇ ನಮ್ಮ ಪೂರ ಪಾಡ್ದು ಒಟ್ಟಿಗೆ ಕಡೆ ಒಂದಿಲ್ಲ ಮಸ್ತ್ ಸಣ್ಣ ಕಡೆಗ ಯಾನ್ ಮುಲು ಕಲ್ಲಡ್ ಕಡೆ ಪುಣ್ಣ ಹತ್ರ ನೀರು ಪಾಡ್ದಜಿ ಬೆಲ್ಲ ಪಾಡ್ದು ನೆಡ್ದ ಹತ್ರ ಇದೇ ತುಲೆ ಒಂದು ಈತ್ ಗಟ್ಟಿ ಬತ್ತಂಡು ಹದ ಈತೆ ನಮ್ಮ ಒಂದೇನು ಒಂಜಿ ಪಾತ್ರೆಗೆ ದೆಪ್ಪುಗ ತುಲೆ ಈತ್ ಗಟ್ಟಿ ಬತ್ತನ ಹದ ನಮ್ಮೊಂದೊಂದು ಪಾತ್ರೆ ದೆತ್ತಿವಂಗ ಈತ್ ದಪ್ಪ ಆತಂತುಲೆ ನಮಕ್ ಈತ್ ಗಟ್ಟಿ ಬೋಡು ಹಿಟ್ಟು ಈತ ಒಂಜಿ ಪಾತ್ರೆಗೆ ಯಾನ್ ಫಸ್ಟಿಗೆ ಎಣ್ಣೆ ಬೆಚ್ಚ ಅವರೇ ದೀದು ಬಿಡುತ್ತೆ ಒಂದು ಎಣ್ಣೆ ಬೆಚ್ಚ ಒಂದು ಇಪ್ಪನಾಗ ನಮ್ಮ ಒಂದು ತುಲೆ ಉಂಡೆ ಮಲ್ಪುಗ ಒಂದು ಎಲೆಲ್ಲೆ ಪೀಸ್ ದೇತ ನೋಡು ಎಲೆಲ್ಲೆ ಪೀಸ್ ಕಿನ್ನೆ ಉಂಡೆ ಮಲ್ತದ ನಮ್ಮ ರೆಡಿ ಮಲ್ತದ ದಿವನ್ಗ ಇಂಚ ಕೈಟ್ ಎಲೆಲ್ಲೆ ಉಂಡೆ ಮಲ್ತದ ದಿವಂಡ ಆಂಡ್ ತುಲೆ ಏದು ಸುಲಭ ಈತೆ ಮಲ್ಲ ಉಂಡೆ ಯಾವು ಅಂಚನೆ ನನಂಜಿ ಮಲ್ತಜ್ಪೊಂದುಲ್ಲೆ ತುಲೆ ಇಂಚನೆ ಒಂಜಿ ಪೀಸ್ ಎಲ್ಲೆ ಪೀಸ್ ತೆತ್ತೊಂದು ಅವೇನು ಕೈಟ್ ಇಂಚ ಉಂಡೆ ಮಲ್ತದ ರೆಡಿ ಮಲ್ತೊರಡ ಆಂಡ್ ಈ ತಿಂಡಿ ಕ್ರಿಸ್ಮಸ್ ಪರ್ಬದಾನಿ ಪ್ರತಿ ಇಲ್ಲೆಲ್ಲ ಮಲ್ಪುವೆರು ಕ್ರಿಶ್ಚಿಯನ್ದಕ್ಲು ಮಸ್ತ್ ಪುರಾ ಇಲ್ಲೆಲ್ಲ ಮಲ್ಪುವೆರು ಕ್ರಿಶ್ಚಿಯನ್ಸ್ ಮಸ್ತ್ ಟೇಸ್ಟ್ ಆಪುಂಡು ಬೊಕ್ಕ ಕಮ್ಮೆನೆಲ್ಲ ಬಾರಿ ಶೋಕು ತಿನಿಯರೆವಂತೂ ಮಸ್ತ್ ರುಚಿ ಅರಿ ಬೆಲ್ಲ ತಾರಾಯಿ ಪುರ ಪಾಡ್ದೆ ನಮ್ಮ ಅಂಚ ಬಾರಿ ಶೋಕು ಆಪುಂಡು ಬಾರಿದೆಲ್ಲ ಬಂಗ ಇಜ್ಜಿ ಉಂದು ಖಂಡಿತ ಅವರ ನಿಕುಲು ಟ್ರೈ ಮಲ್ತದು ಎಂಚ ಆತನಂದು ಪನ್ಲೆ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಕೊರ್ಲೆ ಬೊಕ ಕಮೆಂಟ್ ಮಲ್ತದು ಎಂಚ ಆತನ ಈ ಎನ್ನ ವೀಡಿಯೋ ಪನ್ಲೆ ಇಂಚಿನ ತುಲೆ ಪೂರ ಉಂಡೆ ಮಲ್ತ್ಕೊಣಪ್ಪೆ ಇದೇ ಪೂರ ಉಂಡೆಲೆಲ್ಲ ಮಲ್ತದ ಇವು ಉಂಡೆ ಇದು ಎಣ್ಣೆ ಬೆಚ್ಚಾಂಡ ತೂಕ ತುಲೆ ಎಣ್ಣೆ ಬಾರಿ ಶೋಕು ಬೆಚ್ಚ ಆತನ ಐಕೆ ತುಲೆ ಪೂರ ಒಂಜೊಂಜೆ ಉಂಡೆಲೆನ ಪಾಡ್ಗ ಒಂದೇ ನಮ್ಮ ಲೋ ಫ್ಲೇಮ್ಡೆ ಕಾಯ್ಪೊಡು ಲೋ ಟು ಮೀಡಿಯಮ್ ಹೈ ಫ್ಲೇಮ್ಡ್ ಕಾಯ್ಪರೆ ಪೋರೆವೆಲ್ಲಿ ಇಂಚನೆ ಒಂಜಿ ಮೀಡಿಯಮ್ ಮಾಡ್ದು ಲೋ ಫ್ಲೇಮ್ ಯಾನ್ ಗ್ಯಾಸ್ ತೀತೆ ಕಾಯೊಂದುಂಡು ತುಲೆ ಇಂಚನೆ ನಮಕ್ ಒಂದೊಂತೆ ಕಾಯರೆ ಮಾತ್ರ ಒಂಜಿ
15-20 ನಿಮಿಷ ದೆತ್ತೊಮ್ಮುಂಡು ನಮ್ಮದ ಪಂಡ ಲೋ ಫ್ಲೇಮ್ಡ್ ಕಾಯ್ತೊಂದುಲ್ಲ ಅಂಚ ತುಲೆ ಇತ್ತೆ ಕಾಯೊಂದು ಬತ್ತಂಡು ಕಲರ್ ಚೇಂಜ್ ಆವೊಂದು ಬತ್ತಂಡು ಇತ್ತೆ ಮಗ್ಪುಗೌರ ತೂನಗ ನಮಕ್ ರಪ್ಪ ಗುಲಾಬ್ ಜಾಮೂನ್ ತುಯ್ಲಕ ಆಪುಂಡು ಅಂಡ ಒಂದು ಗುಲಾಬ್ ಜಾಮೂನ್ ಅತ್ತ ಇಂಚನೆ ಪೂರಾ ಉಂಡೆಲೆಲ್ಲ ಶೋಕು ತುಲೆ ಕಲರ್ ತುಲೆ ವಾವ್ ಮಸ್ತ್ ಸೂಪರ್ ಆದ ಬತ್ತಂಡು ಭಾರಿ ಶೋಕು ಕ್ರಿಸ್ಪಿ ಆದ ಕರುಮ್ ಪನ್ಪುಂಡು ಆತ ಶೋಕ ಆಪುಂಡು ಒಂತೆ ತುಲೆ ಈತ್ ಬ್ರೌನ್ ಅಂಡೆ ಅವು ಬೊಕ ನಮ್ಮ ದೆಪ್ಪುಗ ಅಂಚನೆ ಕುಡರ ಪಾಡ್ದು ದೊಜ್ಪೊಂದುಲ್ಲೆ ತುಲೆ ಕುಡ ಯಾನೊಂದು ಕಾಯಿ ನೆಟ ಕುಡವಂತೆ ಉಂಡೆಲೇನು ಮಂತ್ ರೆಡಿ ದೀವಂಡೆ ಅಪ್ಪಗ ಕೊಡೋರ ಪಾಡ್ಯನೆಕ್ಕ ಒಂದೆಲ್ಲ ಇಂಚನೆ ಕಾಯ್ಪುಡು ಏತು ಸುಲಭ ಏತು ರಪಕ್ಕ ಆಂಡತುಲೆ ನಮ್ಮ ಗುಳಿಯೋ ನಿಕ್ಲೆ ಇಷ್ಟ ಆಂಡಂದು ಏನ್ವೆ ಅಪ್ಪಂಡ ನಿಕ್ಲು ಈ ಕ್ರಿಸ್ಮಸ್ಗೆ ಒಂದೇನು ಖಂಡಿತ ಟ್ರೈ ಮಲ್ಪ್ಲೆ ಎಂಚಾತನಂದು ಎಂಕ ಪಲ್ಲೆ ಈ ನಮ್ಮ ಕ್ರಿಸ್ಮಸ್ ಪರ್ಬಗ್ ಗುಳಿಯೋ ರೆಡಿ ಆಂಡ್ ಇತ್ತಿತ್ತಲೇ ನೆತ್ತ ಸೌಂಡ್ ತುಲೆ ಏತು ಶೋಕು ಸೌಂಡ್ ಬರ್ಪುಂಡು ಭಾರಿ ಶೋಕು ಕ್ರಿಸ್ಪಿ ಆತಂಡು ಖಂಡಿತ ಅವರ ಟ್ರೈ ಮಾಡ್ತದೆ ಎಂಚಾತನಂದು ಪಲ್ಲೆ ನಿಕ್ಲೆ ಮಾತೆರೆಗ್ಲ ಈ ಎನ್ನ ವೀಡಿಯೋ ತುನಿಕ್ ಮಸ್ತ್ ಧನ್ಯವಾದ.